ಹಂಗೆ ಓಕೆ ರೆಡಿ ಅಣ್ಣ. ದಾಯಿ ಇತ್ತು ಪರತ್ತಿ ಇಲ್ಲಡುಲ್ಲಾರು ಇರ ಒಂಜಿ ಹೊಸ ತಿಲ್ಲು ದೆಪ್ಪುಲಿ ಅತ್ತ ಎನ್ನ ಸ್ಯಾಲ್ರಿಡ್ ಮೂಲು ರೆಂಟ್ ಕಟ್ಟರನೇ ಯಾವುಜಿ ನನ್ನ ಹೊಸ ಇಲ್ಲಿ ಒಲ್ತು ದೆಪ್ಪುನು ಅತ್ತನ್ನ ಇರೆಗ ನಮ್ಮ ವಿಷನ್ ಇಂಡಿಯಾಗೆ ಜಾಯಿನ್ ಆವಲಿ ಅತ್ತ. ಹೌದೌದಾ ಅವು ಒಂಜಿ ಸೇವಿಂಗ್ ಸಿಕ್ಲೆಕ್ಕ ಅಂದು ತಿಂಗಳಿಗೆ ಒಂಜಿ ಸಾರ ಕಟ್ಟಂಡ ಯಾವು ಪ್ರತಿ ತಿಂಗಳು ಬಂಪರ್ ಡ್ರಾ ಉಂಡು ಐಟ್ 10 ಇಲ್ಲು 17 ಕಾರ್ ಸ್ವಲ್ಪ ಬೈಕ್ ಎಲ್ಪ ಐಫೋನ್ ಸಾರತ 500 ಗೋಲ್ಡ್ ಡ್ರಿಂಕ್ಸ್ ಕೊರೊಂದುಲ್ಲೆರು ತಿಕ್ಕಿನಕ್ಲೆಗ್ ಉಂದು ಒಂಜಿ ಲೈಫ್ ದ ಟರ್ನಿಂಗ್ ಪಾಯಿಂಟ್ ಆದುಪ್ಪು ತಿಕ್ಕಂದಿನಕ್ಲೆಗ್ ದಾಲ ಲಾಸ್ ಇಜ್ಜಿ ಅಕ್ಕಲ್ನ ಕಾಸು ಒಂಜಿ ಸೇವಿಂಗ್ಸ್ ಲೆಕ್ಕ ಅಕ್ಕಲು ಕಟ್ಟದಿನ ಕಾಸುದ ಐಟಮ್ ತಿಕ್ಕೊಂಡು ಅಂಚೆ ಅಕ್ಲೆಗ್ ಐಟಮ್ ಫುಲ್ ಬೊರ್ಚಿಂದಾಂಡ ಅರ್ಧ ಕಾಸು ಲಾಭಕ್ಕ ಅರ್ಧ ಐಟಮ್ಸ್ ಕೊರೊಂದುಲ್ಲೆರು. ನಮ್ಮ ಮುರಣಿ ಮಲ್ತಿನ ವಿಡಿಯೋ ತೂದು ಮಸ್ತ್ ಜನ ಜಾಯಿನ್ ಆತೇರು ಅಕ್ಲಿಗೆ ಮಾತೆರ್ಗಳ ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಅವೇ ವಿಡಿಯೋಡು ಮಸ್ತ್ ಜನ ಬರ್ತದ ಅವು ಫೇಕ್ ಅಕ್ಲು ಕೊರ್ಪುಜರು ಪೊಕ್ಕಡೆ ಬಂದು ಮಸ್ತ್ ಜನ ಕಮೆಂಟ್ ಬಲ್ತಾರೆ ಅಕ್ಲು ಮಾತ ಕಮೆಂಟ್ ಮಲ್ತಿನ ಅಕ್ಲು ಮಾತ ಎಲ್ಲೊಂಜಿ 15 ತೊಕ್ಕೋಟು ಹೆಡ್ ಆಫೀಸ್ಗೆ ಬಲೆ ಅಲ್ಪ ಬಂಪರ್ ಡ್ರಾ ಉಂಡು ಎಂಕಲ್ಲ ಉಪ್ಪ ನಿಕ್ಕಲ್ಲ ಬಲೆ. ಓಕೆ ಓಕೆ ಓಕೆ